ಗೈಸ್, ಚಿತ್ತುಪುಳಿ ಪೊಡಿ ಗೈಸ್. ಮಳೆ ಕಾಂಟ್ಯಾಕ್ಟ್ ಮಲ್ಪಲೆ, ಚಿತ್ತುಪುಳಿತ ಸ್ಟೋರ್ ದಿತ್ತಲ್ ಮೂಲ. ಒಂದು ಚಿತ್ತುಪುಳಿ ಅಂಕುಲು. ಕಡೆ ಗೊತ್ತಿತ್ತು ಚಂದ ತಿನ್ ಚಿತ್ತುಪುಳಿ ಇತ್ತೆ ಗೊತ್ತಾ? ಈ ಪನ್ನಿ ಬೊಕ್ಕ ಹಾಕ್ಲಿ ಚಿತ್ತುಪುಳಿ ಗೊತ್ತಾಗ. ಒಂದು ನೆನ್ನೆ. Hi guys, welcome back to our YouTube channel. ಇನಿ ದಾದಿ ಪಂಡ ಎಲ್ಲೆ ಇಲ್ಲಡ್ ಪೂಜೆ ಉಂಡು ಎಂಕಲ್ನ ವರ್ಷದ. ಅಂಚ ಇನಿ ಬೇಲೆ ಮಲ್ತೊಂದುಲ್ಲ ಇತ್ತೆ ರಾತ್ರೆ. ಮಲ್ಲಕ್ಕ, ಮಾಮ, ಪಪ್ಪ ಮೇ ಮೈಕೊಡು ಕಿತಾಪತಿ ಮಲ್ತೊಂದುಲ್ಲ. ದಾದೆಪು ಪದ್ಯ ಬೋದಾ? ರಸ್ತೆಯಲ್ಲಿರುವ ಗುಂಡಿಗಳನ್ನ ತಪ್ಪಿಸಲು ಹೋಗಿ ಅಪಘಾತಗಳು ಉಂಟಾಗ್ತಿವೆ. ಈ ಬಗ್ಗೆ ಶ್ಯೆ. ಪ್ರಾಧಿಕಾರದ ಅಧಿಕಾರಿಗಳು ಮತ್ತು ಜನಪ್ರತಿನಿಧಿಗಳಿಗೆ ದೂರು ಆಟದ ಆಟದ ಪನ್ ಪನಪ್ಪಿ ಪನ್ ಪಂಡ. ಹೌದಾನೆ? ಮರ್ಯಾದೆ. ನೆಟ್ ಪೂದಿದ್ ನಾನು ಕೊಲ್ಲಾರಂದು ಫೈನಲ್ ಟಚ್ ಅಪ್ ಆಯ್ಬೊಕ್ಕ ನಿಕ್ಲೆ ಕುಡರೆಗ್ ತಸ್ಪಾವ. ಪೂತ ಮಾಲೆ ರೆಡಿ ಆಂಡ್. Ready and ready and. ಇಷ್ಟ ಕಮೆಂಟ್ ಮಾಡ್ತೀನಿ. ಎಂಚಾಂಡ್ ವರ್ಕ್ ಕಮೆಂಟ್ ಮಾಡ್ತೆ. ಪೂರೆಲ್ಲ ಕುಲೊಂದೆಂಗ್ಲು ಅಕ್ಕನ ಮದ್ಮೆದ ಸೀಡಿ ತೂವೊಂದುಲ್ಲ, ಅಕ್ಷಿತಕ್ಕನ. ಆ ತಾಳ ಮದ್ವೆ. ಅಜ್ಜಿಗೆ ತಿನ್ನೋದುಲ್ಲೇರು ಪೂರೆಲ್ಲ. ಅದು ನಮ್ಮಪ್ಪ ಅಲ್ಲೆಲ್ಲ. ಅವೆಲ್ಲ ಪಪ್ಪ. ಮೂಲಕ್ಕ ಮೂಲಕ್ಕ ಮದ್ವೆ ಆಯ್ತು ಮೂರನೇ. Hi guys. Hi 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 guys. ಎನ್ನ ಗುರ್ತಾನತೆ ಒಂಚೂರು ಎಣ್ಣೆ ತೋಜಿದೆ. ಇತ್ತ ದಾದ ಮೇಕಪ್ ಇಚ್ಚಿ ಗುರ್ತ ದಿಕ್ಕುವ ಎನ್ನ. ತೂವರೆ ಒಂದಿಜ್ಜಿ. ಅದೊಂಚೂರು ಸಪುರ ತುಲಿತೆ ಎಮ್ಮೆ ತರ ಬೆಳ್ತಿ. ಬಾರಿ ಜೋರುಲ್ಲೆ ಉಪದ್ರ ಮಲ್ಪುನು. ಅಕ್ಕಿನ ಪುರ ಇಮ್ಮೆ ಬಾರಿ ಜೋರುಲ್ಲೆ. ಇಮ್ಮೆ ಪದ ಬೋಲೆ ಇರೆ ಬೋಡು. ಹಾಯ್ ಮಲ್ಪ್ಲೆಪ್ಪ. ಹಾಯ್ ಮಕ್ಳೆ, ಹಾಯ್ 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 ಬಾಯ್ ಹಾಯ್ ಹಾಯ್ ಹಾಯ್. ಸಜ್ಜಿಗೆ ತಿನ್ಪುನಟ್ಟುಲ್ಲೆ ಬೊಕ ಟೀ ತೋತುಲ್ಲೆ. ಅಲ್ಲೇ ಇದು ಫ್ರೂಟ್ಸ್ ಪೂರ. ದೆಕ್ಕೊಂದುಲ್ಲೇರು ಮುಲ್ಪ ಪೂರ ಪೂತುಲೆ ಬಾಡುಂಡತ. ಈ ಕಂಚ ಕೊಡ ರಾತ್ರಿ ಬುಟ್ಪ ದೀತಿ. ಚೊಲಿದ ಪರಿಚ. ಒಂದು ಬಟಾಟೆ ಕಸಿ ಮಲ್ಪರೆ. ಪೆತ್ತ ಪಟ್ಟದಿಚ್ಚಿ. ತರಕಾರಿ ಪೂರ ಮೂರ್ದನ್, ಬಟಾಟೆ, ಪೈನಾಪಲ್. ಅಲ್ಲಿ ಮೂರೊಂದಿಲ್ಲೆರ್ ಸ್ವಾಮಿ. ಅವ್ಲ ಮೂರ್ದ ಅಲ್ಲಿ ಬೇಯೊಂದುಂಡು ದಾದನ. ಊರೆರ್ಲ ನನ ಪಿದಾಡೋಡು, ಏರ್ನಲ್ಲ ಪಿದಾಡ ರೀಲ್ಸ್ ಮಲ್ತಿ ಕುಲ್ಲಿ. ಇನಿ ಬೇಲೆ ಇಜ್ಜಿ ಎಂಕ್ಲೆಗ್ ಈ ಸರ್ತಿ, ಬೇಲೆ ಕಮ್ಮಿ. ಎಂಕುಲು ಮೂರು ಜನ ಒಂದೇ ಲೆಕ್ಕದಂಗಿ. ಇದು ಅಣ್ಣಸ್ವಾಮಿ, ಅಣ್ಣಸ್ವಾಮಿ ತರಕಾರಿ. ಸ್ವಾಮಿ ನಿಕುಲು ತೂತಾರತ್ತೆ ಅಣ್ಣನ್. ಅಣ್ಣೆ ಸ್ವಾಮಿ. ಈ ಸರ್ತಿ ಸ್ವಾಮಿ ಅತ್ತೀರ್. ತೂಲೆ ತೂಲೆ ಡೆಕೋರೇಷನ್. ಈ ಸಲದ ಆತಿಚ್ಚಿ ಇಜಿನ ನೆಟ್ಟ ಪೂರ ದೊಂಪು ಪೂರ ಡೆಕೋರೇಷನ್ ಇತ್ತು. ಈ ಸರ್ತಿ ಅಣ್ಣೆ ಮಾಲೆ ಪಾಡ್ದು ಕಮ್ಮಿ. ಇಜಿನ ಎಂಕ್ಲೆಗ್ ರಾತ್ರೆ 12, 1 ಗಂಟೆ ಮುಟ್ಟಲ ಅವಿ ಯಾವಂತ ಚಿಂಗಲ ಜೆಪ್ನ 2 ಗಂಟೆ ಅಂತ. ಅಪ್ಪನ ಅಲ್ಪ ಅಪ್ಪ. ಅಲ್ಲೇ ಒಂದು ಮಾಲ ಕೋಡ ಮಲ್ದಿನ ನಮ್ಮ ತಕ್ಕ ಮಲ್ದಿನ ಬೊಚ್ಚಕ್ಕ. ರಂಗೋಲಿ ಉಡ್ಪ ಅಂದುಲ್ಲೇರು ಅದು. ಒಂದು ಚುಕ್ಕಿ ಮತ್ತೊಂದು ಆಜಿ. ನಿಕುಲ್ಲ ಎಲ್ಲ ಟ್ರೈ ಮಲ್ಪಲವೆ. ರಂಗೋಲಿ ದಾಲ. ಹೂ ಪಾಡ್ರ. ಮೇರೊಂಚೂರು ಶೋಕಿಗೋಸ್ಕರ ಬತ್ತೇರ. ಅಲ್ಲೇ ಮೇರೆ ಸಜ್ಜಿಗೆ ದಿನೊಂದುಲ್ಲೆರ್. ಪೂರ ತಿಂತೇರು ಇತ್ತೆ. ಮಲ್ಲ ಲಾಸ್ಟ್. ವೈಟ್ ಡಾರ್ಕ್. ಏನು? ಚಾದು ಹೇಳ್ತಾ ಮಿತ್ತು. ದೇಜಿನೆಗಳು ಬೂಟು ಮಲ್ಪುನು. ಈ ಸರ್ತಿ ಪೊಡಿಟ್ಟು ಗೊತ್ತಿಜ್ಜಿ. ಸೋಕಾಣ ಅಲ್ಲ, ಬೂಟಂಡ ಬಕ್ಕಲ ಸೋಕಾರ್. ರಂಗೋಲಿ ಬುಟ್ ಪದಾಂಡು ಇತ್ತ ತುಳಸಿ ಕಟ್ಟೆ ಪೂ ಪಾಡೊಂದುಲ್ಲೆರ್ ಮೊಕುಲು ರಡ್ಡ್ ಜನ. ಅಡ್ಡನೇ ಬರ್ಪುಂಡು. ರಂಗೋಲಿ ಎಂಚ ಆತುಂಡು ಪನ್ನೆ ಅವಿ. ಇಲ್ಲೇ ಒಂದು ಪೂರ ಡೆಕೋರೇಷನ್ ಇತ್ತು. ತುಳಸಿ ಕಟ್ಟೆ ಇಲ್ಲಿ. ಉಂಟಲ್ಲ, ಇವತ್ತು ಪೂಜೆ ಉಂಟನ ಒಂದು. ಪೂರ ಮುಖ ಪೂರ ಇಲ್ಲ ದಲ್ಪದ. ಬಾ ಅಲ್ಲಿ ಚಾತು. ಇಜ್ಜಿ ನಾವು ಕಟ್ಟಾಗಿ. ವಿಡಿಯೋ ದೆಪ್ಪರ ಬಂದು ಪರವಾಗಿಲ್ಲ. ಅಲ್ಲೇ ಅರ್ಧ ಕಂಡನೆ ಅಲ್ಲ, ಮೋನೆ ತೆಲ್ಕೆ ಆತು ಅಲ್ಲ, ಮೋನೆ ತೆಲ್ಕೆ ಆತು ಕಂಡನೆ ಹೊತ್ತಿನ ಕಲ್ಲ ಮೋನೆ ಕೆಂಪಾಂಡು ಕೆಂಪಾಂಡು ಮೋನೆ. ಬಲಿ ಬಲಿ ಗೈಸ್, ಬೋನಸ್ ಮಲ್ತು ಪುಲಿ ಬಲಿ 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 ಬಲಿ. ಒನಸ ಒಂದುಂಡು ಮುಲ್ ಬಲಸ ಒಂದು ಉಲ್ಲೇರಿತ್ತೆ ಇತ್ತೆ ಕುಲ್ಲಿನ ಒನಸು. ಅಲ್ಲಿ ಐಟಮ್ ಒನಸುಗು ಬಜಿಲು ಒಂದು ಒಂದು ಅದೇ ಕಜಿಪಿ ಮನೋಲಿ ಕಡಲೆ, ಒಂದು ಉಪ್ಪಡು, ಒಂದು ಪೈನಾಪಲ್ದ, ಒಂದು ನುಪ್ಪು, ಒಂದು ಸ ಟೊಮೆಟೊ ಸಾರು, ಒಂದು ಬೊಕ್ಕ ಬಟೋಟೆ ಗಸಿ, ಬಟೋಟೆ ಎಲ್ಲ ಬಟಾಣಿಲ್ಲ. ಅಲ್ಲಿ ಒಂದು ಪಾಯಸ, ಒಂದು ಪಾಯಸ ಯೂಟ್ಯೂಬ್ ಕಡಲೆ ಸಲಾಯ ಅಂತ, ಒಂದು ಕಡಲೆ ಸಲಾಯ್ದ ಪಾಯಸ, ಒಂದು ಅಲೆ. ನೆನ್ನೆ ವಿಡಿಯೋ. ಗೈಸ್, ಚಿತ್ತುಪುಳಿ ಪೊಡಿ ಗೈಸ್, ಮಳೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಚಿತ್ತುಪುಳಿತ ಸ್ಟೋರ್ ದಿತ್ತಲ್ ಮೂಲ. ಒಂದು ಚಿತ್ತುಪುಳಿ ಅಂಕಲು. ಕಡೆ ಗೊತ್ತಿತ್ತು ಚಂದ ತಿನ್ ಚಿತ್ತುಪುಳಿಂದ ಇತ್ತೆ ಗೊತ್ತಾ ಈ ಪನ್ನಿ ಬೊಕ್ಕಾಕ್ಲಿ ಚಿತ್ತುಪುಳಿಂದ ಗೊತ್ತಾಗ. ಒಂದು ಬೇರೆ ಒಂದು ತೀರ್ಥ ಕೊರ್ನ ಕಡ್ ಕೊರ್ನ ನೆನಪಾಯ್ಜಿ ನೆನಪಾಯ್ಜಿ ಅಂಚೆ ಇತ್ತೆ ಒನಸನಾಗ ಲಾಡ್ ಕೊರ್ನ ಕೊರ್ಕಂದು. ನೆಕ್ ನೆಕ್ ಪನ್ಪುನ್ ಬೊಂಡ ಬಂದು. ಎಂಕ್ಲೆ ಪೂರ ಮೇರ್ ಪಂದು ಕೊರೊಂದು ದಾದಂದು. ಒಂಜಿ ಅಲ್ಲ ಅಲ್ಲ, ಒಂಜಿ ಒಂದು ಸ್ಕೂಲ್ ಕದ್ದಿಲ್ಲ ಅಂತ. ಎಂಕ್ ನೋಡದಿನ ಪೂರ ಮೋಲಿ. ಇನ್ನ ನಾರ್ಮಲ್. ಗೈಸ್, ಪೂಜಾನ ಮುಲ್ಲ ಶುರು. ಲಾಸ್ಟ್ ಬಾಜನ್ ದೆಕ್ಕರೆಂದು ಮಾರೆ. ಬರ್ಪರ. ಓಲೆ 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 ಹೊರ ವಿಡಿಯೋ ದೆಪ್ಪುಗ ನೀನು ಒಂದೆರಡು ಕೊಡ್ತೀವಲ್ಲ ಇಂದ ಭಾವನ ವಿಡಿಯೋ ದೆಪ್ಪುಗ. ಬಾಜನ್. ಪೋಸ್ಟ್ ಕೊರ್ರ ಬಂದಿಲ್ಲ ಪಾತಿರ ಪಾತಿ. ಮೊಬೈಲ್ ತಿಕ್ಕುನ. ಅತ ಫೋಟೋ ಬತ್ತು ಪಾತಿ. ಅಲ್ಲಿ ಒಲ್ಪ ಬತ್ತಂಡಲ ಅಲ್ಲ ಫೋಟೋಕ್ಕೊಂದು ಪೋಸ್ ಕೊರೋ ಕುಲ್ಲುನು ಪಾತೆರ ಬಂಡ ಪಾತೆರ್ ಜೊಲಿ ಪುಟಕ. ಇನ್ನ ಹಾಯ್ ಬಾಯ್ ಕಡೋರ. ಅಲ್ಲೇ ಗೊತ್ತಿಪುಂಡ್ರ ಅಡ್ಡೆ ಒಂಜಿ ಹಾಯ್ ಒಂಜಿ ಬಾಯ್ ಅವು ಬುಡ್ದು ನಡುಟು ದಾಲ. ಇತ್ತೆ ಅಂಕಲ್ನ ಸರದಿ ಗಾಯ್ಸ್. ಇತ್ತೆ ಉಂಟು ಎಂಗ್ಲೆ ಬಡ ಬಂಜಿದ ಫುಲ್ ಪುರಿಕುಲು ಅಡಿಮಲ್ಲ ಆತ ಸೆಕೆಂಡ್ ಟೈಮ್ ನಚ್ಚಿ. ಓ ಎನ್ನ ಮಾತ್ರ. ಈ ದಾದ ಇರೇನು ಅವಳಿಗೆ. ಅವಳು ಉಲ್ಲೆ ಬಂಡ ಎಕಡೆ ದಿಂಚ ಕಲ್ಕೊಂದು ನಿಕ್ಕೇಂದಿನ. ಓಯ್ ಓ ಕೂಚೋ. ಹಾಯ್ ಹಾಯ್. ಕಟ್ಲ ಪಟ ಕಟ್ಲ ಕಟ್ಲ. ಇರೋದು ಆಟದನ ಆಟ ಇದನ ಗಾಯ್ಸ್. ಏನ ವಿಡಿಯೋ ಎಡಿಟ್ ಕಟ್ ಕಟ್ ಮಲ್ತ್ ಪಾಡ. ಮಸ್ಕ ಹಾಂಡಲ ಸಾಧ್ಯತೆ ಹೆಂಗ್ ಚುಟ್ ಸಾರ್ ಅಂತ ಜಾಸ್ತಿ ಅಂಕುರ ಕಾತಲ್ ಎಂದಿತ್ತೆ ಜಾರಲ್ಲ. ಅಲೆ ಏತ್ಲುಂಡು ಅಲೆ. ಅಲೆ. ಅಲೆ ಗೈಸ್. ಅಲ್ಲೇ ಅಲ್ಲೇ. ಪೋಂಡ್ ಬೈಜ್ ಲೇಲೆ ಲೇಲೆ ಓ ಅವ್ವ ಲೇಲೆ. ಮೊಸರು ಏನಲ್ಲ ಕೆಮ ನಾನೇನು ಇಂಚ ಇಂಚ ಕನ್ನಡ. ಎಡಿಟರ್ ಮೋಲು. ಸೂಪರ್ ಸೂಪರ್. ಎಡಿಟರ್ ಮೋಲು. ಕಜಿಪುರ ಬಾಜನ ಪಾಡೊಂದುಲ್ಲೆರೆ ಹಲ ಒಂದಿತ್ತ ಬಾಡಿಗೆದ ಎನ್ ಪೂರ ದೆಕ್ಕುದಿವ ರಂಡು. ಹ? ಅಲೇ ಒಂದೊಂದೇ ಒರಿದಿನ ನಮ್ಮನೆ ಹತ್ತಂದು ಒಂದೊಂದೇ ಒರಿದಿನಿ ನನ್ನ ಬಯ್ಯ ಶಾಲೆದ ಜೋಕುಲು ಬರ್ಪೆರ್ಗೆ. ಅಲ್ಲಿ ಒಂದು ಬಟೋಟೆದಾಗೆ ಬಟೋಟೆ ಸಕ್ಕದಾದನ್ ಸಕ್ಕದಾದನ್. ರೊಪ್ಪು ಖಾಲಿ ಅಂಡಿ ರಮ್ಮ ಕುಡೋರ ದೀರ್. ಒಂದಕ್ಕ ಒಂದು ಒಂದೆತ್ತ ಬಾಡಿಗೆದ ಬಾಡಿಗೆದ ಅವು ಬಾಲ್ಜಿ ಬೇತೆ ತೂನ ಗೊತ್ತಾಪು. ಎಂಗುಲು ಇತ್ತ ಬಾಜಾರ್ ಕರ ಬತ್ತಿನ ಪೂರ ಎಂಗಲ ಏಸ ಪೂರ ಗಿಂಚದ ಇತ್ತ ಬಾಜಾರ್ ಗೊಂದು. ಅಲ್ಲಿ ಜ್ಯೂಸ್ ಕೊರ್ರ ಒಂದುದಿಲ್ಲ ಕೊಂತುದೋಳು. ಹಾ ಬೋಡ್ ಬೋಡ್ ಕೊರ್ಪಾರೆ.